ನಮಸ್ಕಾರ ಮಾತಾಕ್ಲೆಗ್ಲ ಇನಿದಾದ ಪಂಡ ಯಾನು ಇನಿದಾದ ಪಂಡ ಯಾನೇನು ಅಕ್ಕನೊಟ್ಟು ಒಪ್ಪಿದಾಗ ಹೋದಲ್ಲ ಅಕ್ಕ ಪಂಡ ನನ್ನ ಕಜಿನ್ ಶ್ವೇತ ಗೊತ್ತುಂಡದ ಅಲ್ಲಿ ನೊಟ್ಟಿಗೆ ಸೊ ಸುರುಕು ಸಿಸಿ ಪೋಪ ಗೊತ್ತುಜಿ ಅಲ್ಲಿ ಮೂವಿಲೇ ತೊಂಪೊಪ್ಪೆ ಪಂತಲ್ಲಿ ಅಕ್ಕನೊಟ್ಟು ಫೋನ್ದಲ್ಲೇ ಖರ್ಚು ಮಂದ ಅಲ್ಲಾನೆ ಪಣ ಯಾನು ಲಾಸ್ಟ್ ಟೈಮ್ ಅಲ್ಲ ಬರ್ಡೇ ಆದಿತ್ತು ಅಂತ ಅಪ್ಪಾಗ ಅಲ್ಲ ಬರ್ಡೇಗೆ ನಾನು ಬ್ಯಾಂಗ್ಳೂರ್ ಇದ್ದಾನೆ ಲಕ್ನೋ ನೋಡಿದ್ದೆ ಅಂಚ ಅಲ್ಲೆಡೆ ನಾನು ಏನೋ ನೇಪಪ್ಪಿದ ಇಲ್ಲೇ ತೊಂಪೊಪ್ಪ ಪಂದಿತ್ತು ಚಾಲೂರು ಬತ್ತಿ ಬಕ್ಕಿತ್ತೆ ಅಲ್ಪುನ್ ಕುಡ್ಲಾಡದ ಸೊ ಅಂಚಾಲಿಗಿತ್ತೆ ತಿಕ್ಕರೆ ಪೋಂದು ಲ್ಯಾನ್ ಅಂಚಾಲೆ ನಿತ್ತೆ ಮಿಟ್ಟಾದ 2:30 ಶೋ ಇಪ್ಪುನು ಬಟ್ ಗೊತ್ತಿಜಿ ದಾದ ಪ್ಲ್ಯಾನ್ ಅಂತ ಬಂದಿದ್ದು ಸುರುಕಾಲ್ ಬಂಡಲ್ ಬಾಲ ಸುರುಕು ಬಕ್ಕ ತೂಕ ಅಂತ ಬಂದಿದ್ದು ಅಂಚಿತ್ತೆ ಪೋಂದಿಲ್ಲ ಪೋಯಿನಮ್ಮ ಬತ್ತಿನ ದಿನ ಯಾನು ಬತ್ತದು ಎಂಚಿನ ಕಂಟಿನ್ಯೂ ಯಾನಿತ್ತೆ ಪಿದೆ ಪೋಂದಿಲ್ಲ ಪಣ ಒಂಜೊಂಜಿ ಕಮಿಟ್ಮೆಂಟ್ ಲಕ್ಕ ಈಡೆ ಪೋರುಂಡು ಅಡೆ ಪೋರುಂಡು ಬಕ್ಕ ಏನು ಲಾಸ್ಟ್ ಟೈಮ್ ಎಂಚ ಮಲ್ತೀನಿ ಪಂಡ ಬತ್ತಿತ್ತಿನ ದಿನ ಅಪ್ಪಾಗ ಬರ್ಸ ಬೇತೆ ಇಜ್ಜಾಂಡು ಬತ್ತಿತ್ತಿನ ಮಾತು ಟೈಮ್ಲಿ ನಾನು ಇಲ್ಲಡೆ ಕುಲ್ದಿತ್ತೆ ಬಟ್ ಈ ಸತಿ ಎಂಚಾತನ್ ಪಂಡ ಯಾನು ಪಿದೈ ಪೋಂದುಲ್ಲೆ ಆಂಡ ಈ ಬರ್ಸಾಗ ಪಣ ಕಂಟಿನ್ಯೂ ಯಾನು ಪಿದೈ ಪೋಂದುಲ್ಲೆ ಎಂಕ್ ನನ್ನ ಕಾಸು ಮಾತ್ರ ಖರ್ಚು ಒಂದುಂಡು ಪಣ ಹೆಂಗೆ ಕಡೆ ಮುಟ ಪೋರೆಗೆ 50 ಪೋಪುಂಡು ಹೆಂಗೆ 50 60 65 ಮುಟ ಪೋಪುಂಡು ಪೋರೆಗೆ ಕುಡ್ಲ ಪೋರೆಗೆ ಬಗ ಬನ್ನಾಗಲ್ಲ ಅಂಚನೆ ಹೊರ ಪೋರೆಗೆ ಹಿಂಗೆ 100 ಪೋಪುಂಡು ಅಂಚ ದಾದ ಪಂಡ ಪಣ ಹಾಂ ಕಂಟಿನ್ಯೂ ಯಾನ್ ಪೋಂದುಲ್ಲ ಒಂಜೊಂಜು ಕೋಡಿಗೆ ಇನಿ ಇತ್ತೆ ಒಂಜು ಕೋಡಿ ಪೋಂದುಲ್ಲ ಕೋಡೆ ಒಂಜು ಕೋಡಿ ಪೋತದೆ ಪಣ ಹಿಂಗೆ ಇಪ್ಪುನೆ ಖಾಲಿ 15 ಡೇಸ್ ಇಡು ಯಾನು ಕೆಲವು ಕೊಲ್ಯಾಬ್ ಶೂಟ್ಸ್ ಮಾತಾಡ್ತಾನೆ ಅಕ್ಲೆಗ್ಲ ಬಂದಿತ್ತೆ ಯಾನು ನೆಕ್ಸ್ಟ್ ಮಂತ್ ಬರ್ಪೆ ಬಂದದ್ದು ಸೊ ಈ ಮಂತ್ ಬರ್ಪೆ ಅವೇನು ಕಂಪ್ಲೀಟ್ ಮಲ್ಪು ಅಂತ ಬಂದದ್ದು ಅಂಚೈತೆ ಈ ಸತಿ ಮಾತೆಲ್ಲ ಕಂಪ್ಲೀಟ್ ಮಲ್ತು ಬಿಡೋಡು ಅಂಚ ಒಂಜಿ ಹೊಡ್ದು ಪೋಯ ಪಾದಿರ್ಗ ಮತ್ತೆ ಪಾತ್ರೆ ಪೋಯ ಆಣ ಎನ್ನ ಕೊಡೆ ಮಾತ್ರ ಎನ್ನ ಮೊಬೈಲ್ ಮಾತ್ರ ಚಂಡ್ಯ ಒಂದುಂಡು ನನ್ನ ಮೊಬೈಲ್ ಅಂದು ವಾಟರ್ ಪ್ರೂಫ್ ಹತ್ತು ಮಾರ ಚಂಡ್ಯ ಒಂದುಂಡು ಹಾಂ ದಾದ ಪಂಡ ಯಾನು ನಿಜವಾದ ಪ್ಲ್ಯಾನ್ ಎಂಕ್ ಮಂಡೇಡೆ ಇಜ್ಜಾಂಡು ಈತ ಮತ್ತೆ ಎನ್ನ ಕಮಿಟ್ಮೆಂಟ್ಸ್ ಉಂಡು ಎನ್ನ ಪ್ಲ್ಯಾನ್ಸ್ ಉಂಡು ನಾನು ಶೆಡ್ಯೂಲ್ ಮಲ್ತು ದೀತೆ ಅಂತ ಬಂದದ್ದು ಇದು ಮತ್ತೆ ನಾನು ಶೆಡ್ಯೂಲ್ ಮಲ್ ದೀತೆ ಹೆಂಗೆ ಮಂಡೇಡೆ ಇಜ್ಜಿ ಯಾನ್ ಡ್ರೆಸ್ಸೇ ಪತ್ತೊಂಬ ಇಜ್ಜಿ ಮಾರ ಪಣ ಇಲ್ಲಾಡ್ಲ ಯಾನ್ ಡ್ರೆಸ್ ದೀತಿಜ್ಜಿ ಆತು ಯಾನ್ ಮಾತಾಗ ಬ್ಯಾಂಗ್ಳೂರ್ಡೆ ದೀತೀನಿ ಇತ್ತೆ ಪ್ರಾಬ್ಲಮ್ ದಾದತಿನ ಪಣ ಹೆಂಗೆ ಇಲ್ಲ ಮುಲ್ಪ ಯಾನ್ ಪತ್ತೊಂಬ ದಿನ ಖಾಲಿ ಮೂಜಿ ಜೊತೆ ಇಟ್ಟು ಈತು ಕೊಡಿ ಹೆಂಗೆ ಪೋರು ಹಿಂಗೆ ಟೆನ್ಷನ್ ಆಂಡಿ ದಾದ ಮಲ್ಪುನು ಬಂದಿದ್ದು ಅಂಚ ಇತ್ತಿನೇಟ್ ಅಡ್ಜಸ್ಟ್ ಮಲ್ತೊಂದುಲ್ಲ ಮಾತ ಏನು ಪಂಡ ಲಕ್ನೋ ಕೊನೋದಿತ್ತು ಆಲ್ಮೋಸ್ಟ್ ಮಸ್ತ್ ಕುಂಟೆ ಅನ್ ಲಕ್ನೋ ಕೊನೋದಿತ್ತೆ ಅವಳು ತುರ್ದು ಕಂತಿನ ಮೂಲು ಪೋಲು ಬ್ಯಾಂಗ್ಳೂರ್ಡೆ ಇಲ್ಲಡ ಅವಳ್ದಿದ್ದು ಬುಡಿಯನ್ ಅರ್ಧ ಹಾಸ್ಟೆಲ್ಡು ಉಂಡು ಕುಡ್ಲಾಡೆ ಅನ್ ಕುಂಟೆ ದಿತ್ತಿದ್ದೆ ಬೇಡ ಕುಡ್ಲಾಡೆ ನೇಪಲ ಸ್ಯಾಟರ್ಡೆ ಸಂಡೇ ಬರೋಂದಿತ್ತೀನಿ ಹಿಡ್ದಾದ್ರೆ ನಾನು ಅದು ಕುಂಟು ದೀತಿಜಿ ಸ್ಯಾಟರ್ಡೆ ಸಂಡೇ ಇಲ್ಲಡೆ ಪಾಡೋಲಿಂದ ಬಟ್ ಎನ್ನ ಕರ್ಮಾಗ ಈ ಸತಿ ಹೆಂಗೆ ಈತ್ ಶೆಡ್ಯೂಲ್ ಏನು ಮಲ್ತಿದ್ದೀತೀನಿ ಪಿದೈ ಪೋಪಿನ ಈಜಿ ನೇಪಲ ಯಾನ್ ಇಂಚ ಪಿದೈ ಪೋಪುಜಿ ಅಂಚೆತ್ತೆ ದಾದತನ ಪಂಡ ಕುಂಟಿಜ್ಜಂದೆ ಒಂಜಿ ತಕ್ಕಡಲ್ಲ ಕಂಡ್ರೆ ಪಂಡೆ ದ ಪಂಡ ಹೆಂಗೆ ಒಂಜಿ ವೀಡಿಯೋ ಶೂಟ್ ಎತ್ತಂಡ ಹೈಕ್ ಎಡ್ಡೆ ಕುಂಟು ಬೋಡು ಟ್ರೆಡಿಷ್ನಲ್ಡ್ ಸೊ ಅಲ್ಲೆಡನೆ ಕೇಂಡೆ ಅನ್ ಹಂಗೆ ಬೇತೆ ಕಂದಿಜ್ ಮಾರ ಮಾತು ಅವಲ್ದಿದ್ದು ಬೈದು ಹಿಂಗೆ ಕಾಣ್ ದಾದ ಮಲ್ಪುಣು ಮಲ್ಲೇಜಿ ದಾನ ಅಲ್ಪುಣು ಮುಲ್ ಚೂಡು ಅಡೆ ಮುಟ್ಟ ಪೋಡು ಅವೇ ಪಂಡಾನು 15 ಮಿನಿಟ್ಸ್ ಮುಟ್ಟ ಉಂಡು ಹಿಂಗೆ ನಡಪರೆಗೆ ಅಂತ ಒಂಜಿ ಅಜ್ಜನ ಕಟ್ಟೆ ಉಂಡು ಮುಲ್ಪಾವು ಎಂಕಲ್ನ ಕೊಲ್ನಾಡು ಪಂಡ ಕೋಲ ಮತ ಹಾಪುಂಡು ಸಂಕ್ರಮಣಗೆ ಮತ ಬತ್ತದು ಮುಲ್ಪ ಪೂಜೆ ಮತ ಒಂದು ಇಪ್ಪುಂಡು ಮಸ್ತ್ ಪವರ್ಫುಲ್ ಮುಲ್ಪದ ಅಜ್ಜನ ಕಟ್ಟೆ ಉಂಡು ನಿಕುಲ್ ಮಿನಿ ಅಕಸ್ಮಾತ್ ಕೊಲ್ನಾಡು ಬತ್ತಂಡ ಇಡೇ ಹೊರ ಬತ್ತದ ಪೋಲೆ ಒಂದು ಕೊಲ್ನಾಡು ಇಂಡಸ್ಟ್ರಿಯಲ್ ಏರಿಯಾ ದಿಪ್ಪುನ ಹತ್ರ ಮುಲ್ಪನಿಪ್ಪುನು ಅಜ್ಜನ ಸಾನ್ನಿಧ್ಯ ಒಂದು ಸ್ವಾಮಿ ಮುಗಾಲ ಹತ್ತುಂಡು ಮಾರಿ ಇವತ್ತು ಶೋಪ್ ತೋಜೊಂದುಂಡು ನೆಟೆ ಬಟ್ ಮಗುಲ್ ದಾದ ಮಲ್ದಿನ ಮಣ್ಣ ನೆಟೆ ಇತ್ತಿನ ಬಿಲ್ಡಿಂಗ್ ಮರಕಲೇನು ಮತ ಕಟ್ತೀನಿ ಮುಗಾಲ ಹತ್ತುಂಡು ಅದು ತೂವರ ಖುಷಿ ಆಪುಣ ಒಂಜಿ ಇಂಚ ಮುಗಾಲಿಪ್ಪುನಾಗ ಎಂಕ್ ಒಂಜಿ ಗೊತ್ತಾಪುಜಿ ಯಾನ್ ನಮ್ಮ ಕುಡ್ಲಾಡು ಉಂಡದ ಬ್ಯಾಂಗ್ಳೂರ್ ಆ್ಯಕ್ಚುಲಿ ಕ್ಲೌಡ್ ಎಂಚೆಪುನ್ ಗೊತ್ತನ ಈವ್ನಿಂಗ್ ದ ಪೊರ್ತು ಮತ್ತ ಒಂಥರ ಪಿಂಕ್ ಅಂಚ ಮತ ಕಲರ್ ಆತಿನಿ ಅಂತೂತೆ ಬಟ್ ಯಾನ್ ಕುಡ್ಲಾಡಿದ ಮುಟ ತೂತುಜಿ ಇಪ್ಪುಡತ ಒಂಜೊಂಜಿ ಕೊಡಿ ಒಂಜೊಂಜಿ ರೀತಿಯಿಂದ ಬಂದಿದೆ ನಡ್ತು ಬತ್ತೆ ಮಾರ ಈತ ಮುಟ ಬತ್ತಿದ ಇವಂಗು ಬ್ಲಾಗ್ ಎಡಿಟ್ ಮಲ್ಪರುಂಡು ಯೋತು ಮೂಜಿ ನಾ ಲೈನ್ ಬ್ಲಾಗ್ ನಾನಲ್ಲಿ ಎಡಿಟ್ ಮಲ್ಪರುಂಡು ಹಿಂಗೆ ಎಡಿಟ್ ಬಂದಾಗ ಉದಾಸಿ ನಾಪಿ ನಾನದು ದಾದ ಮಲ್ಪುನು ಈತ ಬಂಗ ಬತ್ತಿದ್ದು ಮಲ್ದಿನ ವ್ಲಾಗ್ನ ಎಡಿಟ್ ಮಲ್ಪಂದ್ಕೊಳ್ಳ ದಾದ ಗೊತ್ತೇನೆ ಹೆಂಗೆ ಇಂಚಾಪಿನಿ ಯಾನು ವೀಡಿಯೋ ಮತ್ತು ಎಡಿಟ್ ಮಲ್ಪಂದಿದ್ದು ನೋಡೋದು ಅವು ಪಕ್ಕ ದಾದನ ತತ್ತದ ಅಂಚಿಂಚ ಅದು ಡಿಲೀಟ್ ಅದು ಪೋಪುನು
ಅಂಚಾಯ್ಕೆ ಸುರು ಕೊರ ಎಡಿಟೇ ಮಲ್ತು ಬಿಡ್ತು ಸೇವ್ ಮಲ್ತಿದ್ದೀನಿ ಅದಲ್ಲ ಪ್ರಾಬ್ಲಮ್ ಆಪುಜಿ ಅಲ್ಲ ಬೇರಡಾಯ್ ಜಾಲಿ ಯಾನ್ ಬತ್ತೆ ಅಂತ ಬಂದಿದ್ದು ತಿರ್ತು ಹೋದು ಅಂತಂದಲ್ಲ ಯಾನ್ ಮಿತ್ತಿಡ್ದು ಬೈ ಮಿತ್ತ ಗೇಟ್ ಇರ್ತದೆ ತಿರ್ತಿಲ್ಲ ತೂಕಲ್ ತೋಚುವಲ್ಲ ಅಂತ ಅದು ಬರ್ತಿಂತಿಲ್ಲ ಆಯ್ತಾ ಅಲ್ಲಿ ಬೇರೆ ಪೋಸ್ ಕೊಡ್ತೀನಿ ಮಾರೆ ಅದು ಬೈದಿಂತಿಲ್ಲ ತೊಟ್ಟ ಅದ ಮತ್ತೊಂದು ನೋಡು ಅದೇ ನಂಗೆ ಕನ್ನಡ ಪಾತೇವೆ ನಾವು ಚೂರು ಅಡ್ಜಸ್ಟ್ ಮಾಡ್ಬಿಲ್ಲ ತುಳುಲ ಪಾತೇರು ಬೇಡ ಅಲ್ಲೇ ತುಳು ಬರ್ಕೊಡು ಅಡ ಇಲ್ಲಿ ಎರಡು ಪಾತೇರು ಕನ್ನಡ ಅಭ್ಯಾಸ ಆಗ್ಬೋದು ಅಂಚ ದಾದ ಬಂಡ ಅದು ಕೇಳಬೇಕಲ್ಲ ನೋಡದ ದಾದನ ಇತ್ತ ಶ್ವೇತ ಬೇಲೆ ಬೊಪ್ಪಲ್ಲ ಖರ್ಚಿನಿ ಅಲ್ಲ ಗೊತ್ತಾನೆ ಅಲ್ಲ ಕಾಮಿಡಿಗೆ ಇಲ್ಲ ಅಲ್ಲಿ ಅಲ್ಪ ಕಂಕನ ಹಿಡಿದು ಬಿಡಬಿಟ್ಟ ರಿಕ್ಷಾಡ್ ಬೈದಿನ್ಗೆ ಮಲ್ಲ ಕಾಸ್ದಲ್ಲಿ ಉಂಟ ನರ್ಸಮ್ಮ ನಿಕ್ಲೆ ಗೊತ್ತಾತ ಲಾಸ್ಟ್ ವಿಡಿಯೋಡೇನ ಬೈದಲ್ಲ ಅಲ್ಲ ಬ್ಲಾಗ್ ಎಂಗಲ್ ಮಲ್ಪ ಲಗೇಜ್ ಬ್ಯಾಗ್ ಎಂಗಲ್ಲ ತೊಟ್ಟೆ ಮಾತ ಇತ್ತು ಮಾರೆ ಅವನ್ ಸಿ ಪೋನಾಗೆಲ್ಲ ತೊಟ್ಟೆ ಮಾತ ಕೊರಬೇರ ಅಂಜ ಒಂಜಿ ಬ್ಯಾಗ್ ಮಾತ ತೀತು ಇತ್ತ ಎಂಗಲ್ ತಿಂಡ್ರೆ ಬಪ್ಪಿನ್ ಲೇದಂ ಪೊಪ್ಪಲ್ ಶ್ವೇತ ರಿಸಿಪ್ಟ್ ಇಲ್ಲದ್ರೆ ಮತ್ತೆ ತೊಟ್ಟೆ ಸಿಗ್ಲಿಕ್ಕಿಲ್ಲ ನಮಗೆ ಅಲ್ಲಿ ಪಂಡಲ್ಲವ ಒಂಜಿ ಕೊಡೆ ಅಂಡಲ್ಲಿ ಪತ್ತೊಂದು ನಾನು ಅಲ್ಲಿ ಮಲ್ಲ ಜಂತಲಾಗ ಕೊಡೆ ಬಡ್ಚಿ ಮಂಡಿತ್ತು ಜೋರು ಬರ್ಸಾರ ಅಡುಗೆ ಮೊದಲು ಎತ್ತು ದೊಂಕಲ ಅಂದೆ ನಾನತ್ತ ಒಂಜಿ ಟೈಮ್ ಎಂಕುಲು ಎಂಚಿತ್ತ ಪಂಡ ಅಪ್ಪಾಗಲ್ಲ ಪಣ ಒಂದೊಂದು ಕಾಸಿಪ್ಪುನಾಗ ಎಂಕುಲು ಸಮ ಖರ್ಚು ಮಲ್ತೊಂದಿತ್ತ ಇತ್ತೇನ್ ಮಲ್ಪುಜಿ ಮೊಲ್ಲ ಕಾಸು ಉಂಡತ ಶ್ವೇತ ಬೆಂತಲತ್ತ ಅವಳ ಏಪಣ್ಣಲ್ಲಿ ಹೊರ ಮಲ್ಪುನ ಅಲ್ಲನೆ ಏಪಲ ಅಲ್ಪಲ್ಲ ಎಂಗಲ್ಲ ಉಂದೇಟಿ ತಾಲ್ ಹೊಡ್ತೆ ಬೆನ್ಪಿನ್ ಮಾರೆ ಪಣ ಮೆಗ್ಗೆ ಬೆನ್ಪೆ ಆಯನ ಖರ್ಚು ತೋನೆ ಓಲಾಂಡ ಚೂರು ಪ್ರೊಫೆಷ್ನಲ್ ಅತ್ತ ಅಂಚ ಎಲ್ಲೇ ತುಂಬ ಇದಲ್ಲ ಅಲ್ಲಿ ಉಡುಪಿ ಕೆಫೆಗೆ ಎಣ್ಣೆಲೆ ಅಲ್ಲೇ ಬೋಡ ಹಾಂ ಅಲ್ಲೇಜಿ ಹೊರಾತ ಅಲ್ಲೇ ತಗೊಂಡ್ಪಿನ್ ಪೋಪಿನ್ ತುಲೆಗೆ ಐಗೆ ಅನ್ಪಿನ ಅಕ್ಕನಾಗಲ್ ತಿಕ್ಕಿನ ಮತ್ತು ಅಕ್ಕನಾಗಳ ಖರ್ಚು ಮಲ್ಪ ಹುಡುಗನ ಬಗ್ಗೆ ಎಡ್ಡೆ ಹೋಟೆಲ್ ಮತ್ತೆ ಕೊಡು ನೆನ್ನ ಪ್ಲಾನ್ ಆತ ಆಲೇನಲ್ಲೇ ತುಂಬಿನಿ ಅದಾದ ಗೊತ್ತು ನಾ ಎಂಕುಲಿತ್ತು ತಿಂದಿದ್ದಿತ್ತ ಒಂಜಿ ಇಡಗೆ ಹೋದಿಲ್ಲ ಮ್ಯಾಕ್ಸಿಗೆ ಒಂದು ಡ್ರೆಸ್ ಟ್ರೈ ಮಾಡಿದೆ ತುಕ್ಕ ಗೊತ್ತಾಣ ಪಕ್ಕ ಅಲ್ತೊಡ್ ಗಿಡತ್ತೆರಡ ಅದಲ್ಲ ಒಂದು ಪರಾಪುಜಿ ಆಮಲ್ನ ಉದಾರ ಅಂತ ನಮ್ಮಾಯ್ತು ಮುಲ್ಪ ಮಾತ ತೂ ಒಂದಿಲ್ಲ ಒಂಜಿ ಡ್ರೆಸ್ಸಸ್ ಮಾತ ಎಂಕುಲು ಪ್ಲ್ಯಾನ್ ಮಾಡ್ತೀನಿ ಮಾತ್ರ ಟ್ರೈ ಮಲ್ಕ ಒಂಜಿಲ್ಲ ಎಡ್ಡೆ ಇಜ್ಜಿ ಮಾತ್ರ ಅವಳ ಒಂಜಿ ಟ್ರೈ ಮಲ್ತಿ ತೂಕ ಸುರುಕುಂದು ಪಣ್ಣಾಗ ಒಂದೇ ಆತ ಎಡ್ಡೆ ಕಲೆಕ್ಷನ್ ಇಜ್ಜಿ ಎಂಕುಲು ಟ್ರೆಂಡ್ಸ್ ಪೋಯ ಬೊಕ್ಕ ಮ್ಯಾಕ್ಸ್ ಪೋಯ ಬಟ್ ರೆಡ್ ಕೊಡ್ಲಿಲ್ಲ ಆತ ಎಡ್ಡೆ ಇಜ್ಜಿ ತೂಕ ನಮ್ಮ ಪೋದಲ್ಪ ಒಂದು ದಾದ ಟಿಕೆಟ್ ಮಲ್ತು ಬತ್ತಾ ಟಿಕೆಟ್ ಇಲ್ಲಿ ಒಳಗಡೆ ನೀರು ಅಲ್ವೇ ಯಾವ ಮೂವಿ ಟಿಕೆಟ್ ಮಾಡಿಲ್ಲ ಸಾರಿ ನಮ್ಮ ತುಡರ್ ಮೂವಿದ ಟಿಕೆಟ್ ಮಲ್ತೀನಿ ನಾಚಿಗೆ ಹಬ್ಬ ಮಾರ ಮಾತುಲ್ಲಿ ನಟ ಹಾಂ ತುಡರ್ ಮೂವಿದ ಟಿಕೆಟ್ ಮಲ್ತಾ ಇದ್ದೇ ತೆಂಗಲ 240 ದ ಶೋ ಪೂರ ಜಿಂಜಿ ಮಾರ ಮಾತು ಮೊದಲು ವರ ಏನು ಮೊಬೈಲ್ ತಿಟ್ಟು ಅಂತ ಯಾ ಮೂಗ್ ಬಡ್ದೈತೇನೆ ನಾಗಳ ನಾಚಿಗೆ ಬಿಡ್ತು ಕೇಂದಿನ ಎಂಕುಲು ನೀನು ಟ್ರೈ ಮಾಡ್ತಿತ್ತು ಬಂದಿತ್ತು ಈ ಡ್ರೆಸ್ ಅದೊಂದು ಶೋಕೊಂಡು ಬಟ್ ಟ್ರೈ ಮಾಡ್ತಿತ್ತು ವರ ತೂಕ ಮೊಳ್ಳ ಕಾಸು ಜಾಸ್ತಿ ಆಗ್ತಂಡ ತೂಯಿನ ಮತ್ತೆ ಇಷ್ಟ ಆಪಿನ ದೇವರಿಗೆ ಗೊತ್ತು ದೇತನೊಂದುಲ್ಲ ಅಲ್ಲಿ ಮಾತ್ರ ದಾದ ತೂ ಒಂದುಲ್ಲ ಅಲ್ಲಿ ದೇತನೋಲ್ಲ ಇಂಜ ದೇವರಿಗೆ ಗೊತ್ತು ಮಾತ್ರ ನಮ್ಮ ಶ್ವೇತಕ್ಕ ಫೋನ್ ದಿತ್ತು ಫೋನ್ ಕವರ್ ದಿತ್ತು ಫೋನ್ ತಗೊಂಡು ಮತ್ತೆ ನಾನು ಓಡಿಸ್ತೇನೆ 350 ಕವರನ್ನು 250 ಮಲ್ಪ ಅದೇತು ಅಂತಲ್ಲಿ ಮಾರ ಸಿ ಡೌಲ್ಲ ಕಮ್ಮಿ ಇಜ್ಜಪ್ಪ ಅದು 100 ರೂಪಾಯಿ ಕಮ್ಮಿ ಮಲ್ಪ ಅದಿದೆ ಈಸಿ ಇಲ್ಲ ಸ್ಕ್ರ್ಯಾಚ್ ಇತ್ತು ಇಜ್ಜಿ ನಿಜವಾದ ತುಲೆ ಈ ಕೆಲವರು ಮಾಡೋದಿತ್ತೇರಿ ದಾದ ಉಲ್ಲ ಅವ್ಳು ಮಾತ್ರ ಕಮ್ಮಿ ಮಲ್ಪ ಜಾರ್ನಿಗಳು ರೋಡ್ ಸೈಡ್ ಮಾತ್ರ ಕಮ್ಮಿ ಮಲ್ಪ ಮೊಲೆಂದು ಕಲ್ಪು ಉಲ್ಲ ಕಮ್ಮಿ ಮಲ್ಪ ಪಾಪ ಮಾರ ಆ ಜನ ಪಾಪ ಇತ್ತು ನಾನು ಮೊಲ್ಲ ಪತಾರಕ್ಕೆ ಅದರೊಂದು ಸ್ಕ್ರಾಚ್ 350 ಅಂತ 300 ಮಾಡಿದ್ದು ಸ್ಕ್ರಾಚ್ ಉಂಟು ಅಂತಂತೆ ಪಾಪ 100 ರೂಪಾಯಿ ಕಮ್ಮಿ ಮಲ್ಪ ಅದನ್ನು ಮೋಲು ನಾನು ಇಷ್ಟೇ ಹೇಳಿ ಸ್ಕ್ರಾಚ್ ಇದೆ ಬೇರೆ ಕೊಡಿ ಅಂತೀನಿ ಕಮ್ಮಿ
ಮೊಬೈಲ್ ಬಂದು ತಿರ್ಗೋದಿಲ್ಲ ಅತ್ತೆಂಗು ಡ್ರೆಸ್ ಪಾಡ್ರೆ ಪೋಯಿನತ್ತ ಆಯ್ತು ಒಂಜಿ ಡ್ರೆಸ್ ಶೋಕಿತ್ತು ಆಡ ಹೊರಕಾಂಡು ಆತು ಕಾಸು ಕೊಡ್ದು ದಾಯದೆತ್ತು ನೋಡ ಹಿಡ್ದೆ ನಮ್ಮ ಒಂತೆ ಪೊಲ್ಲು ಜರ ಒಂಜಿ ದಮ ದಾದ ಪೀಸ್ ಪನ್ನು ಕೊಂಡೊಂಡದ ನಮ್ಮನೆ ಪೊಲ್ದು ಕೊರ್ಪು ಜರ ಹಿಂಗೆ ಬಂದಿದ್ರು ಇವಾಗ ಮೋಲ್ಲೆ ಒಂಜಿ ತುಯಲ್ಲ ಅಲ್ಲಿಗೆ ಮಾತ್ರ ಸೈಜ್ ಆಯ್ತು ಕಲರ್ಲ ಇಟ್ಟಿತ್ತು ಜಲ್ದಿ ಇತ್ತು ಇದೇ ತೊಂಡು ಜರ ದೇವತ್ತ ಮತ್ತೇನು ಒಲ್ಲು ಇಂಚೆ ಇಪ್ಪೋಡು ಎಂಚ ಅಲ್ವೇ ಅವನು 2 ಸ್ಪೂನ್ ಕೇಳಬೇಕಲ್ಲ ನೀನು ಸಂಗೇನೆ ಮಾಡ್ತೀಯಲ್ಲ ಎಷ್ಟು ಗಂಟೆಗೆ ಕೈ ಅಂತ ಈಗ 2 ಜನ ಅಲ್ಲ ಒಂದಂತೆ ತಿಂತೀನಿ ನಾನು 3 ಪೀಸ್ ಬಂದಿದೆ ಹಾಂ ಅದು ಗೊತ್ತು ನಾವು ಎಂಗಳು BBQ ಚಿಕನ್ ಹಾಂ BBQ ಕಿಚನ್ ಸಿಟಿ ಸೈಡ್ BBQ ಕಿಚನ್ ಉಂಟು ಅದು ಅಲ್ಪ ಆರ್ಡರ್ ಮಾಡ್ತೀವಿ ಒಂದು ಇದೆಂತ ಇತ್ತು ಯಾವ ಚಿಕನ್ ಬಿರಿಯಾನಿ ಕೋಂಬೋ ಇಂಕುಲು ಆರ್ಡರ್ ಮಾಡಿದ್ವಿ ಮಸ್ತ್ ಟೇಸ್ಟ್ ಉಂಟವ ನಿಕುಲ್ ಮೀನಿ ನೆಕ್ಸ್ಟ್ ಮಿನಿ ಬರ್ತದೆ ತುಲೆ ಟ್ರೈ ಮಾಡ್ತೀನಿ ತುಲೆ ಜಸ್ಟ್ ಮಾಡ್ತೇವೆ ತಿಪ್ಪುಣ ಬಣ ಈ ತಿಪ್ಪುನಾಗ ಹಾಪುಣದ ಓ ಬಂದಿಪ್ಪುಣದ ನಿಕುಲ್ ಒಂದೇನವ್ರು ಟ್ರೈ ಮಾಡ್ತೀವಿ ಎಡ್ಡೆಡ್ಡು ಇಂಕ್ ಬಿರಿಯಾನಿ ಆತ ಈಸಿ ಡಿಸ್ಟರ್ಬ್ ಒಂದು ಮಸ್ತ್ ಶೋ ನಿಕುಲ್ ಟ್ರೈ ಮಾಡ್ತೀವಿ ಒಂದೇನುಂಡದೆ ಮರ್ಯಾದೆಗೆ ಜಿತ್ಬೋದು ಪ್ಲಾಸ್ಟಿಕ್ ಬೈದು ನಾವು ಹೆಂಗೆಲ್ಲ ರಾಜಗುಂದೇನು ಕೊನೋರೆಗೋಸ್ಕರ ಕೊನೋಕೆ ಇತ್ತೆ ನಮ್ಮ ಮನೇಲಿ ಎಂಗುಲಿ ಈತು ಮಾತ ಖರ್ಚು ಮಾಡ್ತೀರಲ್ಲ ನೀರು ಪರ್ ರೋಡೆ ಬರ್ಪಿಂತು ಈಗ ಎಂಗುಲ್ ನೀರು ಅಲ್ಪ ಬರ್ಪಿನಿ ಏನೊಂದು ಫುಡ್ ಇಟ್ಟು ನಾ ತೈಟ್ ಅವೇನೇ ಹೆಂಗೆಲ್ಲ ಕ್ಯಾಪ್ಟನ್ ಕೊತ್ತಂಪು ಒಂದುಲ್ಲ ಬತ್ತಿಟ್ಟಿತ್ತು ನಮ್ಗೆ ಮತ್ತೆ ತೂವದಿದ್ದೆ ಮರ ನಾಚಿಗೆಲ್ಲ ಓದಿದ್ದೆ ನಾನು ಬೇಸ್ ಮಲ್ಪರೆ ಬಲ್ಲಿ ಅದ ನಮ್ಮ ಅಂಚೆನೆ ನಾನು ದುಂಬುಡ್ಲ ಅಂಚೆನೆ ಮತ್ತೆ ಕೊನೊಪ್ಪೇನೆ ಏಪಲ ನಮ್ಮ ಇತ್ತೆ ಮೂವಿ ಪೋಪಿನಿ ತಿಂಡ ನಮ್ಮ ತಿನ್ನಾಂಡು ಗೊತ್ತಾ ಎಂತು ನಾನು ಟೈಮ್ ಉಂಡು ಅಂತ ಬಂದದ್ದು ಅಂತ ಉಲಾಯ್ ಬರ್ತದೆ ಕುಲಿಯ ಏನ ಈಗ ಫುಡ್ ಬತ್ತ ಬೈದಿದ್ದು ಮಾರ ಅವೇನು ಅಲ್ಪ ದೀಪ ಏರ್ ಪಣ ಯಾನೆ ಪಂಡಿನ ಕಳ್ಳ ಆ ಕುಲ್ಲಿ ಜೊತೆ ಚೆಕ್ ಮಲ್ದಿಜ್ಜಾನೆ ಬಟ್ ಅಲ್ಪ ದೀಪ ಏರ್ ಅವು ಓಪನ್ ಆತ ತೊಟ್ಟೆಡತ್ತ ಯಾನಿತ್ತ ಈಗ ಪೇಪರ್ ರ್ಯಾಪ್ ಮಲ್ತಿದ್ದೀತೆ ಮೂವಿ ವಾಪಸ್ ಹೋದ್ರೆ 5:30 ಬರ್ತಿತ್ತು ಮಾರ ಪಣ ನಮ್ಮ ಏನದಿತ್ತ ಹೋಡ್ದುಂಬ್ಲ ಒಂಜಿ ಪಣ ಹಿಂಗೆಲ್ಲ ಪ್ಲಾನ್ ಇತ್ತು ಎತ್ತು ಪೋಟು ಕೂಡ ಎಡ್ಡದ ಮೂವಿ ತೋಡೋದು ಬಂದದ್ದು ಸೊ ಹೋದು ನಮ್ಮ ತೂಯಿನೇ ಕೊಂಚ ಬರ್ತಿತ್ತು ನಾನು ಸಜೆಸ್ಟ್ ಮಲ್ಪೇನಿಕ್ಲೆ ಮಾತ ತುಡಾರ್ ಮೂವಿ ತೋರೆ ಬಟ್ ಈ ವ್ಲಾಗೇ ಬರ್ಪುಣ ಮಾರ ಆತೆ ತುಲೆ ಈ ಮೂವಿ ಮಾತ ಬಂದ ಅದಿಪ್ಪುಣ ಬಟ್ ಐ ಕ್ಯಾನ್ ಬಿನಿ ತುಳು ಮೂವಿ ಇಡ್ಲ ಇಂಚಿನ ಮೂವಿ ಮಲ್ಪೇರು ಬಂದದ್ದು ಎನ್ನದು ಇಚ್ಚಾನೆ ಬಟ್ ಬರ್ತಿತ್ತು ಇತ್ತ ನಮ್ಮ ಚಾಯ್ ಪರ್ದು ಬತ್ತಂತೆ ಚಾಯ್ ಪರ್ರೆ ಬತ್ತ ಬೇಡ್ವಾ ಅಂತ ಆಂಡ್ ನಮ್ಮ ಒಂಜಿ ಚಾಯ್ ಪರ್ದಿತ್ತೆ ಪಿದಾಡ್ನು ಮೂಲೆಗೆ ಚೂರಲ್ಲಿ ಪಾಂಪನ್ ಗಟ್ಟೆ ಪೋರೆಂಡು ಇಂಕ ಕೋಡೆನೆ ತೊಂದೆ ಅಂಚೆ ಮೂಲಿತ್ತೆ ಪೋಪಲ್ಲ ಅಲ್ಲಿ ನೋಡಿ ಯಾಲ್ ನೋಡಿ ಬಿಟ್ಟು ಪೋಪ ಮಗ ನಮ್ಮ ಪಯಣ ದೂರ ಅಲ್ಲಲ್ಲ ತಾದಿಗೆ ಅನೆನ್ನ ತಾದಿಗೆ ಚಾ ಒಂಜಿ ಪರ್ದು ನಮ್ಮ ಇತ್ತೆ ಪಿದಾಡ್ವಾ